ಮಾಸ ಎಂಕೊರ ಗಾಡಿ ಗೊರಿಯ ದೂರ ಪೋಯರೆ ಎಂಕೋ ಇಡೆ ಮುಟ್ಟ ಅಂಗಡಿ ದಾಡೆ ಪೋದರ್ಪೆ ನಿಕ್ಕ ಬೊಡಿಯರ ಗೊತ್ತುಂಡತ್ತ ಹೊಸ ಗಾಡಿ ಹೊಸ ಗಾಡಿ ದೆಪ್ಪುಣಗತ್ತ ನಿಂಬೆ ದೂರ ಪೋಯ ಮಾರೆ ಏತು ಪೊರ್ತಾಂಡು ಬೈಕ್ ಪತ್ತೊಂದು ಪೋದು ನಿಂಬೆದಾಯ ಕಾಲ್ ಮಾಡ್ತೀನಿ. ಹಲೋ ಸುಕ್ಕಿ ಬನ್ನು. ಹಲೋ ಮಹೇಶ, ದಾದಾಯ ಸುಕ್ಕಿ ಗಾಡಿದ ಟಾಂಕಿದೊಲ ನೀರುಂಡಿಯ ಗಾಡಿ ಸ್ಟಾರ್ಟ್ ಆಪುಜಿಯ ಅಂದ ಅವು ಕೋಡೆದ ಬರ್ಸ ಗದಿಪ್ಪಿವೆ ಈ ನೀರು ದೆತ್ತಂಡ ಸ್ಟಾರ್ಟ್ ಅವು ಯಾನಿತ್ತೆ ಅಡ್ಡೆ ಬರ್ಪೆ ಬೈಕೋಲುಂಡು ತೋಡ್ಡುಂಡಿಯ